ಬೇನೆ ಮಾಜಾವು ನಮ್ಮ ಡಾಕ್ಟರ್ ಉದಯ್ ಕುಮಾರ್ ಶೆಟ್ಟಿ. ಕೋಟೆಗೂಡು ಸುಂದರ್ ಶೆಟ್ಟರ್ನ ಬೆಗರ ಮುತ್ತುಗು ಪಾದೂರು ಕಲ್ಲಬೆಟ್ಟು ಗೊತ್ತು ಸರೋಜಿನಿ ಅಮ್ಮನ ಗರ್ಭಾಂಬುದಿಡು ಉದಿತಿನ ಮೇರೆ ಶಿರ್ವ ಸೈಂಟ್ ಮ್ಯಾರಿಸ್ ಸುರುತ್ತ ಬರವನು ಮಗ ಸಾರ ಸಾರ ಜನ ಬದುಕುವೇರು ಪಂಡಂದಂಡ ಈ ಊರಿ ಮೂಲು ನಮದ ಚಂದಿರನ ಮೋನೆಡು ಮುಗುರು ತಿಳಿಕೆನೆ ದಾಲ ಇಜ್ಜಂಡಲ ನಾಲಾನ ತಲಕಾನಿಕೆ ದೀಲೆಂದು ಪುಣ್ಯ ವೈದ್ಯೋ ನಾರಾಯಣ ಹರಿ ಪಂಪಿನ ಪಾತೆರ ಇರಲ ಕಂಟಿನ ಕಲೆಗು ಪಂತಿನವು ಸತ್ಯ ಲೋಕರಣ ರಟ್ಟು ಕಣ್ಣು ಪೂರ್ಣ ಬೊಕ್ಕ ಪ್ರಜ್ಞಾ ಪ್ರಜ್ಞಾಪೂರ್ವಕವಾದ ಪೂರ್ಣ ಮನಸ್ಸಿನ ಇರ ಉಲ ಇತ್ತಿ ಪ್ರತಿಭೆ ಉದಯ ಆ ಒಂದುಂಡು. ಆ ಪ್ರಭೆಟು ನಮ್ಮ ಪೂರ ಖುಷಿತ ನಡುಲ ಉದಯಣ್ಣ ಚಪ್ಪಿಂದ ಕೊಡಿಗೆ ತಾನ ಉಂಟೊಂದು ಜಿಂಜಿಲ್ದ ಕೊಡಿಗೆ ನಂಬಿ ಭಕ್ತರಿನ ಉಂಟಾವೊಂದು ಪಂಡಿಗೆ ಬರ್ತಿ ಕೆಂಡದ ಬರ್ಸಗು ಕರ್ಪದ ಕೊಡೆಯಾದು ಅಳವುದ ಬೇಲೆ ಕರ್ಪದ ಬಾಗಿಲು ಬಂಗಾರದ ತರ್ಕೋಲಾದು ಬ್ರಹ್ಮೆ ಬರೆಯಿನ ಬರವು ದೇವರು ಕೊರಿನ ನೀರು ಮಾಜಿನ ಮುಟ್ಟ ಮುಂಡವರು ಶ್ರೀತ ವಲೇರಿಯನ್ ದೇಸ ಯಾನೆ ಅಪ್ಪಣ್ಣನ ಅರ್ತಿಡು ಆ ತಮ್ಮನ ಪೀಠದಂಚಿ ಎದುಕೊನೋದಲ್ಲ ಏತ್ ಜನ ಕಂಬಳಾಭಿಮಾನಿಲು ಉಲ್ಲರ ಜೈನ್ ಶೆಟ್ಟಿ ಮೇರೆ. ಕಾಣ ಉಕ್ಕೊಂಡ್ರು ಇದೇ ಪ್ರಶ್ನೆ ತಂದ್ಯಾ ನಾಗರಿಕ ಪ್ರಸಾರ ಮಾಡ್ತಾ. ಕಂಬಳದ ಕಂಡಡೊಂಜಿ ಗಜಕಂಬ ಆಯಿನ ವೀರಕಂಬ ಜೈನ್ ಶೆಟ್ಟಿ ಮೇರೆ ವೀರಕಂಬ ಶೀನಪ್ಪ ಶೀನ ಶೆಟ್ಟಿ ಅಂಚನೆ ಚಂದ್ರಮತಿ ಮಕ್ಕಳಿನ ಮೋಕೆದ ಪುರ್ಪ ಅದು ಲೋಕದ ಬಲ್ಕುನ ಡಿಸೆಂಬರ್ 12 ಸಾರತ್ತ ಬರ್ಮನುತ 57 ತೂಯರು ಎಲ್ಲಿ ಸಾಲಿನ ಕಲ್ಲಡ್ಕಡೆ ಎಡ್ಮನೆ ಮುಟ್ಟ ಪೋದು ಮುಗಿದರು ಬರವುಡು ಮಲ್ಲ ಬರವು ಬದುಕದ ಬರವು ಎನ್ನಂದು ಕೆಸರ ಕಂಡಡು ಮೊಲಂಕದ ಕಮ್ಮೆನ ಮೋನೆಡು ಮೀಸೆ ಬಂದಾಗ ಮಲ್ಲಿಗೆದ ಪುರ್ಪದ ಕಮ್ಮೆನ ಎನ್ನಂದು. ತಮ್ಮನನ್ನು ಸ್ವೀಕಾರ ಮಲ್ತಿನ ಚಿತ್ತಿನ ಪಕ್ಕಿ ಕೊಂಡಗು ಬುಲವ ಒಂಜಿ ಹೆಚ್ಚಾಂಗ ನಂಬಿನಾರು ಮಣ್ಣು ಭುಜಂಕದ ಬಂಗಾರದ ನುಪ್ಪು ಉಂಡಿನಾರು ಸೋಮಪ್ಪ ಗಿರಿಜು ಮುಖಲಿನ ಮೋಕಿದ ಮಗೇಶ್ ಯಜಮಾಡಿ ದೇವರಾಜ ಪುಟ್ಟ ಶಾಲೆ ಕಲ್ತೊಂದು ಕಂಡ ಸಾಗುಲಿಂದ ಏರು ಕೈಕಂಜಿಲಿನ ಪಿರವು ಪೋಯರು. ಸಾರಥ ವರ್ಮನುತ 87 ಏರ್ಮಾಳ್ ರೋಹಿತ್ ಹೆಗ್ಡೆ ಬೆರೆನ ಕಾಳೆ ಬೊಕ್ಕ ಮೋಡನ ಕಂಬುಲದ ಕಣ್ಣುಡು ಮಾದಾರ ಶಿವ ಬಂದರು ಬಾಯಿ ಬರೆದು ಪ್ರಸುತ ಭಾಷೆನ ಬೇಗ ಅರ್ಥ ಮಂತೊಂದಿನಾರು ಗಂತುಡು ಹುಟ್ಟುದು ಏರನು ಮಾದಾದ ಹೊರ್ತುಡು ಅಪ್ಪನು ಬತ್ತಿನ ಕಟ್ಪಾಡಿ ಬುಡದ ತೂಕದ ಉಜ್ಜಲ ಸತ್ಯ ಆಯುಷ್ಯದ ಎಣ್ಣ ಮೈತೊಂದು ಕಾತೊಂದು ಮರಡು ಕಂಬಳದ ಕೂಟುಡು ಬೆರಿಕು ಬೆರಿಪುದೆ ತರೆಗೆ ತರೆಪುದೆ ತುಂಬೊಂದು ಬೇಲೆ ಮಂತಿನ ನೆಂಪುನು ಗುರ್ತ ಮಂತೊಂದು ತಮ್ಮನ ಬೊಮ್ಮನ. 12 ಬಿಂದು. ಉಂಟಲೆ. ಹೊಸವಾರು ಸುರೇಶ್ ರತ್ನ ಸಭಾ ಶೆಟ್ಟರು 13.23.